ಬೇರೆ ರೀಲ್ಸ್ ಬಿಡ್ತಾ ತೂಲೆ ಮಾತಾಡಲ್ಲ ಲೈಕ್ ಮಾಡ್ಲೆ ಶೇರ್ ಮಾಡ್ಲೆ ಕಮೆಂಟ್ ಮಾಡ್ಲೆ ತೊದ್ದಾಕ್ಲೆ ಫುಲ್ ಫೋಟೋಶೂಟ್ ಅವನೊಂದು ವೆಲ್ಕಮ್ ಬ್ಯಾಕ್ ಟು ಅವರ್ ಚಾನಲ್ ದಿಚು ವ್ಲಾಗ್ ಎಂಚೆಲ್ಲರೂ ಪೂರ ಕುಲ ಒನ್ಸ್ ಅಗೇನ್ ಎಂಗ್ಲ ಚಾನಲ್ ಪೂರ ಒಂಜಿ ಕುಲ ನಾಸಿಕ್ ಬ್ಯಾಂಡ್ ದ ಟೀಮ್ ದ ಪರ್ಫಾರ್ಮೆನ್ಸ್ ಇನ್ ಜಾರಂಡು ಫುಲ್ ಡ್ರ್ಯಾಗನ್ ಮಾರ್ಟ್ ಬಂದು ಅಂಚ ಆ ನ್ಯೂ ಇಯರ್ಗೆ ಎಂಕ್ಲು ಒಂಜಿ ಈವೆಂಟ್ ದಿಕ್ಕುದು ಎಂಕ್ಲಿಗೆ ಅಂಚ ಎಂಕ್ಲು ಅನ್ನದಾತ ಮಾತ ವೈದ್ಯರು ಅಕ್ಲು ಪರ್ಫಾರ್ಮೆನ್ಸ್ ಮಂದೊಂದುಲ್ಲೇರು ಯಾನ್ ಮಂದೊಂದಿಜ್ಜಿ ಅಂಚ ಅಡೆ ಪೋದು ಎಂಕ್ಲ ಪಿಲಾರ್ದ ಪಿಲಿ ರಘು ಇಲ್ಲಿ ಮತ್ತು ಪ್ರೀತಮನ್ಯ ಉಲ್ಲೇರು ಹೋಯ್ ತೂಕ ದಾದ ಮತ ನಲಿಪೇರು ಉಂದು ಲಚ್ಚಿ ನುವೆ ಡ್ರ್ಯಾಗನ್ ಮಾರ್ಟ್ ಫುಲ್ ಶಾಪಿಂಗ್ ಮಾಲ್ ಹಾಕೊಂಡು ಸೂಪರ್ ಉಂಟು ಇಯರ್ ಫುಲ್ ದೆಪ್ಪರಾಪಜಿ ವಿಡಿಯೋ ಎಂಕಲ್ನ ಪಿಲಾರ್ದ ಪಿಲಿ ಅವಳು ಉಂಡು ಎತ್ತಟ್ಟಿಗೆ ಎಂಜಿ ತಿರಂಜನ ಉಂಡು ತೂಲೆ ಏರು ಉಂಡು ರಘು ಜಿಗ್ಗಾತೇವೆ ರಘು ಗಿತ್ತಂಜಿ ವೇಸ ವಾಟ್ರ ಉಂಡು ಮಾತ ತೂವಡ ನಾವೇ ರಘು ಒಂಜಿ ವೇಸ ವಾಟ್ರ ಉಂಡು ವೆಲ್ಕಮ್ ಟು ಡ್ರ್ಯಾಗನ್ ಮಾರ್ಟ್ ಹಬೀಬಿ ಮಾಸ್ಕ್ ದೆಪ್ಪರ ದೆಪ್ಪಿಯಾ ಇಂದ ಎಂಕಲ ರಘು ದೀಕ್ಷಿತ್ ಮರಣಿ ಎಂಜಿ ವ್ಲಾಗ್ ಉಂಟು ಮರ್ಯಾದೆ ಇದ್ದಾರೆ ಇಜ್ಜಿ ಯಾನು ಬಾರೆಡ್ಡ ಜನ ಹಾ ಕುಡ್ಲಾರ್ದು ಇಡೆ ಬೈದೆ ಹಾ ಪನು ಕುಡ್ಲಾರ್ದಿಡೆ ಬರ್ತದ ಅಲ್ಪ ಮುಲ್ಪ ಅವನುಂಡು ಹಾ ಅಲ್ತದಲ್ಲಿಗೆ ಅವನುಂಡು ತೊಂದರಜ್ಜಿ ಅಂದ್ರೆ ದೇವರ ದಯಟ್ಟು ಊರಿಗೆ ಹಬ್ಬವಾರಿ ಊರು ಬೋಪು ಜಾ ಬಂಗಲೆ ಪ್ರೀತು ಬಾಯ್ ಎಂಕ್ಲ ಪಿರಂಜಿ ಹೀರೋ ಪ್ರೀತು ಬಾಯ್ ಹಾಂ ವೆಚ್ಚರ ಹಾಂ ಸೀರಿಯಸ್ ಮ್ಯಾನ್ ಯಾಪ ತೂತಾರೆ ತೆಲ್ತನ ಮಾಸಿತ್ತು ತೋಜನಿಕ್ ಅದೇ ಬಾಯ್ ಮಾಸ್ಕ್ ಇರ್ತ ಮಾಡ್ಲೆ ಮಾರ ಅಣ್ಣ ಗೊತ್ತಾಪಣ ಇನ್ನೊಂದು ಬಾಡಿ ತಿದ್ದು ಗೊತ್ತಾಪ್ಚ ಹೆಂಗ್ಲೇ ಗೊತ್ತ ಇನ್ ಚೆನ್ನಾಡ ಬಾಡಿ ತಿದ್ದು ಗೊತ್ತಾಪ ಪ್ರೀತ ಮಣ್ಣನಿಗೆ ಬಂದ ಅದು ಹೆಂಗ್ಲೇ ಪಿರೋಡ್ತಿದ್ದು ಗೊತ್ತಾಪ ಅಲ್ಲಿ ವಿಜಯಣ್ಣ ಪ್ರಯಾಣಣ್ಣ ವಿಜಯಣ್ಣ ನಮಸ್ಕಾರ ಇನ್ನು ಬಾರಿ ನೀವು ಶೋಕದ ಪ್ರೋಗ್ರಾಮ್ ರಂಡಿಗೆ ಹಾಂ ನಮಸ್ತೆ ಸರ್ ರಘುವನ್ನೇ ರೆಡಿ ಆಯ್ರು ಪರ್ಫಾರ್ಮೆನ್ಸ್ ಬೇರೆ ಇತ್ತ ನಂಗೆ ರೀಲ್ಸ್ ಬಿಡ್ತಾ ಎಂಕ್ಲು ನಿನ್ನ ಮಂಡೆ ಲೂಸಿಗೆ ಮಿಸ್ಟರ್ ರಘು ಒನೇನೋ ಅಲ್ಲಿ ಬೇರೆ ರೀಲ್ಸ್ ಬಿಡ್ತಾ ತೂಲೆ ಮಾತಾಡಲ್ಲ ಲೈಕ್ ಮಾಡ್ಲೆ ಶೇರ್ ಮಾಡ್ಲೆ ಕಮೆಂಟ್ ಮಾಡ್ಲೆ ತೊದ್ದಾಕ್ಲೆ That boy is Benny Hunter. What does it mean to be crazy? What does it mean to be insane? Most of these people don't get my ways, but I bet they would if they felt my pain, if they felt my rage. I ain't never gonna. ಬ್ಯಾಂಡ್ ಸೆಟ್ ಮಾತ ವೈದಂಡು ಪ್ರಯಾಣವನ್ನು ಸೆಟ್ ಮಾಡ್ದೊಂದು ಇನ್ನು ಎಂಕಲ್ನ ರಘು ದೀಕ್ಷಿತ್ ಅನ್ನೇರು ಅದೆಪ್ಪಿಯ ಮಾಸ್ ರಘುನೊಟ್ಟಿಗೆ ಫೋಟೋ ಶೂಟ್ ಮಾತ ಅವನುಂಡು ಫುಲ್ ಫೋಟೋಶೂಟ್ ಅವನುಂಡು ಪ್ರೀತಮ್ ಬಾಯ್ ಆ್ಯಂಡ್ ರಘು ಪಿಲಾರ್ದ ಪಿಲಿ
ಗಾಯ್ಸ್ ಡ್ರ್ಯಾಗನ್ ಮಾರ್ಟ್ ನೀವು ದಾಲ ಇಜ್ಜಿ ದಾಲ ಒಂದು ಗೊತ್ತಜ್ಜಿ ನಮ್ಮ ರಘು ಒಂಜಿಲ್ಲಿ ಅದ ರಘು ಒಂದು ₹10 ಅಂತ ಮಾಡಿ ದಾಲ್ ನಿಮಗೆ ದಾದ ಓಡು ಇಂಕೊಂದು ಪ್ಲೇಟ್ ಗೋಬಿ ಈ ಗೋಬಿಗೆ ಬೈದತ್ತ ಬಚ್ಚಿನ ಕ್ಲೇ ಗಾಡಿ ಉಂಡು ರಘುಗೂ ಮಸ್ತ್ ಬಡಾಂಡಿಗೆ ಅಂಚೆ ಚಾಪರೆ ಬತ್ತ ಅದೇ ತುಲೆ ಮಾತಾಡು ಮೂಲು ನಾನು ಆರ್ಡ್ರ್ ಮಾಡ್ತೆ ರಘು ಸ್ಯಾಂಡ್ವಿಚ್ ರಘುಗೂ ಸ್ಯಾಂಡ್ವಿಚ್ ಬೋರ್ಡಿಗೆ ಸ್ಯಾಂಡ್ವಿಚ್ ಉಂಡು ಮೂಲು ಮುಖದ ಬೋರ್ಡ್ ರಘು ಮರವೆ ಪುಂಡಿ ಜೊತೆ ಬರ್ದು ಬಂತ ಯಾನ್ ಮರುವಾಯಿ ಪುಂಡಿ ತಿಂದೆ ರಘು ಅಸ್ಸಾಮಿಯ ಸೂಪರ್ ಸೇ ಹಾಯ್ ಪ್ರವೀಣನ್ನೇ ಸೆಟ್ ಆಯರು ಅನ್ನೇ ಸೆಟ್ಟಾ ಬಲೆ ನಲಿಬುಗ ಎಂತೂಲೆ ಬೇರೆ ಪರ್ಫಾರ್ಮೆನ್ಸ್ ಉಂಟು ಓಷನ್ ಕಿಡ್ಸ್ ದುಬಾಯ್ naliple athaaa. ಎಂಕಲ್ನ ಇನ್ನಿತ ಪ್ರೋಗ್ರಾಮ್ ಮುಗಿಂಡು ತಿಲ್ಲ ಪಿದಾರ್ದು ತಿಲ್ಲ ಪೋದು ಒಂಜಿ ರಡ್ಡು ಒಣಸ್ ಬಂದದ್ದು ಮೀನು ಕಾಯ್ತಿನುಂಡು ಬಂಗುಡೆ ಇಲ್ಲಾರ್ದು ಕನ ಇದ್ದೀನಿ ಅವು ಬಕ್ಕಡೆ ಒಂದು ಕಟ್ಟದ ಕೋರಿ ಉಂಟು ಉಪ್ಪು ಉಪ್ಪು ಒಂದು ಕಟ್ಟ ಎತ್ತದು ಅಂಚ ಪಕ್ಕ ಎತ್ತನ ಒಣಸ್ ಬಂತ ఒక ಜಪ್ಪುನಿ ಜಪ್ಪುನು ಎಲ್ಲ ಡ್ಯೂಟಿ ಉಂಡು ಅಂಚ ಪಕ್ಕ ಮೇರ್ನ ದೀಕ್ಷಿತ ನಾನು ವಿಡಿಯೋಸ್ ಪೂರ ತೂಲೆ ಲೈಕ್ ಮಾಡ್ತು ಕಮೆಂಟ್ ಮಾಡ್ಲಿ ಬೊಕ ಅರ್ನ ಗಂಟೆ ಬಿಟ್ಟಿದೆ ಅವು ಚಿತ್ತಿನ ಬಾಯ್ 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 ಚಲೋ ಅಣ್ಣ ಬಾಯ್ ಬಲ್ಲ ಬಾಯ್ ಬಾಯ್ ಬಾಯ್